ಕುಡ್ಲದ ತುಳು ನಾಟಕ ಕಲಾವಿದರಿನ ಒಕ್ಕೂಟದ ಉಳ್ಳಾಲ ವಲಯದ ವಿಶೇಷ ಸಮಾಲೋಚನಾ ಸಭೆ ಬೊಕ್ಕ ಸದಸ್ಯರಿನ ಗುರುತು ಚೀಟಿ ವಿತರಣೆ ಸಹಾಯಧನ ವಿತರಣೆ ಕಾರ್ಯಕ್ರಮನು ಕುತ್ತಾರ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ವೇದಿಕೆಡು ಐತಾರ ಬಯಗ ನಡಪಾಯರು. ತುಳು ನಾಟಕ ಕಲಾವಿದರಿನ ಒಕ್ಕೂಟ ಕರಿ ಕೆಲವು ವರ್ಷಡು ರಂಗಭೂಮಿ ಕಲಾವಿದರಿನ ಎಡಪುಗಾದು ಬೇಲೆ ಮಲ್ತೊಂದುಂಡು. ಇತ್ತೆ ಇನ್ನೇನು ನನಲಾತು ಬುಲೆಪಾವನ ದೃಷ್ಟಿಡು ಅವಲವಲು ಘಟಕನ ಸುರು ಮಲ್ತೊಂದುಲ್ಲ. ಬಂಗಡುಪ್ಪುನ ರಂಗಭೂಮಿ ಕಲಾವಿದರಿಗೂ ಸಗಾಯ ಕಲಾವಿದರನ ಜೋಕ್ಲೆಗೂ ವಿದ್ಯಾರ್ಥಿ ವೇತನ ಗುಂಪು ವಿಮಾ ಸೌಲಭ್ಯ ಅಗಲ್ದು ಪೋಯಿನ ಹಿರಿಯ ಕಲಾವಿದರನ ನೆಂಪು ಬೊಕ್ಕ ರಂಗಭೂಮಿಡು ಸಾಧನೆ ಮಲ್ತಿನ ಹಿರಿಯ ಕಲಾವಿದರಿಗೂ ಮಾನಾದಿಗೆ ಇಂಚ ನಿರಂತರ ಕಾರ್ಯಕ್ರಮಗಳನ್ನು ಮಲ್ತೊಂದುಲ್ಲ ಪಂಡದು ಒಕ್ಕೂಟದ ಪ್ರಧಾನ ಕಾರ್ಯದರ್ಶಿ ಹಿರಿಯ ಕಲಾವಿದರು ಶ್ರೀ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ತುಳು ನಾಟಕ ಕಲಾವಿದರನ ಒಕ್ಕೂಟದ ಕಾರ್ಯಾಚರಣೆಗೆ ಪೋಲಪ್ ಕೊರಿಯರು. ತುಳು ನಾಟಕ ಕಲಾವಿದರನ ಒಕ್ಕೂಟ ಒಂಜಿ ಕಲಾವಿದರನ ಒಂಜಿ ಕ್ಷೇಮಾಭಿವೃದ್ಧಿ ಕೊಡಾದು ಹುಟ್ಟಿನಂಚಿನ ಸಂಸ್ಥೆ 18 ವರ್ಷ ಆಂಡು ಪ್ರತಿ ವರ್ಷಲ ಇಂಕ್ಲು ವಾರ್ಷಿಕ ಮಹಾ ಒಂಜಿ ಉತ್ಸವ ಮಲ್ತದು ಅವನು ಒಂಜಿ ತೌಳವ ಪ್ರಶಸ್ತಿ ವರ್ಷಡು ವರಿಯಾಗ ಒಂಜಿ ಎಡ್ಡೆ ಬರಹಗಾರಗೆ ಅವಳು ಅಲ್ಪ ವರ್ಷದ ಮಿತ್ತಿನ ಕಲಾವಿದರ ಮಕ್ಕಳಿಗೆ ವರ್ಷದವರ ಒಂಜಿ ತೌಳವ ಪ್ರಶಸ್ತಿ ಅದು ಬರಹಗಾರರ ಕೊಡು ನಾಟಕದ ಪಾತ್ರ ಮಲ್ತದ್ದು ಕೊಡು ಒಕ್ಕ ನಾಟಕ ರಚನೆ ಮಲ್ತದ್ದು ಕೊಡು ಪೂರಾ ಕ್ಷೇತ್ರಡು ಮತ್ತು ಉದರ ಬೈದಿನ ಅಂಚಿನ ಕಲಾವಿದರಿಗೆ ಒಂಜಿ ತೌಳವ ಪ್ರಶಸ್ತಿ ಬಂಡದ ಕೊರಪಿನ ಒಂಜಿ ಕಾರ್ಯಕ್ರಮ ಉಂಟು. ಅಂಚನೆ ಬೇತೆ ಬೇತೆ ಎಂಕಲ್ ಒಂಜಿ ಈಗ ಒಂಜಿ ಒಕ್ಕೂಟದ ಒಂಜಿ ಸದಸ್ಯ ಅವಡಂದ 16 ನಮೂನೆದ ಒಂಜಿ ಕಲಾವಿದರನ್ನು ನೆಟ್ಟು ಅಲ್ಪ ನಟರು ನಾಟಕಕಾರರು ನಿರ್ದೇಶಕರು ಸಂಗೀತ ದಕ್ಕಲು ಮೇಕಪ್ ದಕ್ಕಲು ಸೆಟ್ಟಿಂಗ್ ದಕ್ಕಲು ಲೈಟ್ ದಕ್ಕಲು ಇಂಚನೆ ಒಂಜಿ 16 ವಿಭಾಗಗಳು ಏರು ವರ್ಕ್ ಕೆಲಸ ಮಾಡ್ತಾರೆ ಈ ಅಕಲಿನ ನೆಟ್ಟು ಸದಸ್ಯ ಮಂಚಿನ ಒಂಜಿ ವ್ಯವಸ್ಥೆ ಉಂಟು. ಅಂಚನೆ ಮೂಲು ಇತ್ತೆ ಇಂಚಿನ ಬಣ್ಣಗ ಇಂಕಲು ವಲಯಡು ಒಂಜಿ ವಲಯ ಸಮಿತಿಯಿಂದ ಮಲ್ತೊಂದು ಆ ಮೂಲಕ ಒಂಜಿ ಸದಸ್ಯರನ್ನು ಈ ಒಂಜಿ ಒಕ್ಕೂಟದ ಸದಸ್ಯರ ಹಾಕಲಿಕ್ಕೆ ಇಂಕಲಿತ ಪ್ರಯತ್ನ ಮಲ್ತೊಂದಿಲ್ಲ. ಅಂಚನೆ ಮೂಲು ನಮ್ಮ ಕಿಶೋರ್ ಡಿಕೆ ಬೇರೆ ಒಂಜಿ ಭಾರಿ ಮುತುವರ್ಜಿ ವಹಿಸಿದ ಉಳ್ಳಾಲ ವಲಯ ಅಂತ ಮಲ್ತದೆ. ಈ ಉಳ್ಳಾಲ ವಲಯದ್ದು ಒಂಜಿ ಆದ ಸದಸ್ಯರನ್ನು ಮಲ್ತಿರು ಆ ಮಾತ ಹೊಸತು ಸದಸ್ಯರನ್ನು ಅಂಕಲು ಮೋಕೆಡಿ ಈ ಒಕ್ಕೂಟದ ಎದ್ಕೊನುವ. ಅಂಚನೆ ಇತ್ತೆ ಉದ್ದೇಶ ಈ ನೆತ್ತ ಉದ್ದೇಶ ಎಂಜ ಬಂಡ ಎಂಕಲು ಒಂಜಿ ಕ್ಷೇಮ ನಿಧಿಯಿಂದ ಮಲ್ತದ. ಆ ಕ್ಷೇಮ ನಿಧಿ ಎಂಜಿನ ಬಂಡ ಕಲಾವಿದರಿಗೆ ದಾದಾಂಡಲ ತಾಪತ್ರಯ ಬಂದಾಗ 5 ದಾದಾಂಡಲ ಸಹಾಯ ಮಲ್ಪರ ಹಾಕೊಂಡ ಅನ್ಬಿನ ಒಂಜಿ ಉದ್ದೇಶದಿ ಒಂದು ಐತ ಪ್ರಧಾನ ಸಂಚಾಲಕರಾಯನ ಪ್ರದೀಪ್ ಕುಮಾರ್ ಬೇರೆ ಪ್ರದೀಪ್ ಆಳ್ವೇರು ಬೇರೆ ಐತ ಮುತುವರ್ಜಿ ವಹಿಸೊಂದು ಒಂಜಾತ್ ಐಕ ನಿಧಿ ಪುರ ಸಂಗ್ರಹ ಮಲ್ದಿರು ಎಂಕಲ್ನ ನೆತ್ತ ಒಟ್ಟಿಗೆ ಮೇರೆಗೆ ಬೆರಿಸಾಯದುಲ್ಲೇರು ಶರವು ರಾಘವೇಂದ್ರ ಭಟ್ರು ಅರ್ನ ಕೈ ಹಿಡಿದು ಕೆಲವು ಪುರ ಕೊಡ್ತಾರೆ. ಒಕ್ಕೂಟದ ಹತ್ತಂದೆ ಒಕ್ಕೂಟದ ಅರ್ನ ರೆಕಮೆಂಡೇಶನ್ ಹತ್ತಂದೆ 6 ಕೈ ಹಿಡಿದಲ್ಲ ಕೆಲವರು ಕೊಡ್ತಿರ್ತಾರೆ. ಅಂಜನೆ ಎಂಕಲ್ ಅಧ್ಯಕ್ಷರು ಮಾಮಲ್ಲ ದಾನಿ 6 ಏತೋ ಕಲಾವಿದರಿಗೆ ಗೋಡಿತ್ತಿನ ಒಂಜಿ ಅನಪತ್ಯ ಬೂರ್ನಾಗ ಅರ್ನ ಕೈ ಹಿಡಿದು ಕೊಡ್ತಿನ ಏತೋ ಉಂಡು. ಅಂಚ ಅರ್ನ ಒಂಜಿ ಬೆರಿಸ ಆಯ್ತದ ಈ ಒಂಜಿ ಒಕ್ಕೂಟ ಬಾರಿ ಪೊರ್ಲುಡು ನಡತೊಂದುಂಡು. ಈ ಕ್ಷೇಮ ನಿಧಿಯಿಂದ ಎಂಕಲು ಇಂಚಿನ ಮಲ್ದನ ಆ ಕ್ಷೇಮ ನಿಧಿ ಆ ನಿಧಿಟ್ಟು ಎಂಕಲು ನಿಧಿಟ್ಟು ತೆಪ್ಪರಜ್ಜಿ ಆ ನಿಧಿಟ್ಟು ಬತ್ತಿನ ಆದಾಯ ಇಂಚಿನ ಐಟ್ ಎಂಕಲು ದಾದಾಂಡಲ ಕೊರ್ಪಿನ ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ದು. ಈ ಸರ್ತಿ ಈ ಒಂಜಿ ಕೋವಿಡ್ದ ಒಂಜಿ ಅವಾಂತರಡು ನಮ್ಮ ಕಲಾವಿದರಿಗೆ ವನಸದ ಅಂತೆ ಭಾರಿ ಬಂಗೋಡಿತ್ತಿನ ಇಂಚಿನ ಕಲಾವಿದರನ್ನು ಪೂರ ನಾಡ್ದು ಒಂಜಿ ನಮ್ಮ ಕಿಶೋರ್ ಮುಲ್ಪ ವ್ಯವಸ್ಥೆ ಮಲ್ದಿತ್ತೇರು ಆರ್ನ ಒಂಜಿ ಒಂದು ಅರ್ನ ಪ್ರಯತ್ನಗಳು ಕೆಲವು ಒಂದೇ ಅರಿಲ ತಿಕ್ಕದನ್ನು ಅವೇನು ಪೂರ ಕಲಾವಿದರ ಮಕ್ಕಳೇ ಪೂರ ಪಟ್ಟದ ಆಯ್ತು. ಒಟ್ಟಿಗೆ ಏರಿಗೆ ಭಾರಿ ಅಗತ್ಯ ಉಂಡ ಅಂಚಿನಕ್ಲೆ ಪೂರ ಕನೋದ ಸಹಾಯ ಎಲ್ಲ ಮಲ್ತದ. ಇತ್ತೆ ಇಂಜಿನ ಮಂಡ SSLCದ ರಿಸಲ್ಟ್ ಬೈದನು ನಮ್ಮ ಕಲಾವಿದರ ಒಕ್ಕೂಟದ ಸದಸ್ಯರನ್ನ ಜೋಕಲು SSLC ಪಾಸಾದ PUC ಪೋಪಿನ ಕಲೆಗೆ ಒಕ್ಕೂಟದ ಪರವಾದ ಒಂದು ವಿದ್ಯಾರ್ಥಿ ವೇತನ ಕೊರಡುಕೊಂಡಾಗ ಈ ವರ್ಷ ಶುರು ಸ್ಟಾರ್ಟ್ ಮಾಡ್ತದ. ಇದೆಲ್ಲ 31 ತಾರೀಕು ಆಗಸ್ಟ್ ಆಯ್ತಾ ಅಖೇರದ ದಿನ ನಿಕ್ಲೆ ಮಾತೆರೆಗಲ ಎಂಕಲು ವಾಟ್ಸಪ್ ಮೂಲಕ ನಿಕ್ಲಿಗೆ ತೆರಿಪಾದ ಐಟ್ ಅಡ್ರೆಸ್ ಉಂಡು. ನಿಕ್ಕಲು ಆ ಬಾಲ್ಯದ SSLCದ ಮಾರ್ಕ್ ಕಾರ್ಡ್ಲ ಬೊಕ್ಕ ಏರು ಸದಸ್ಯನ ಒಂಜಿ ಸದಸ್ಯತನ ಇತ್ತನ ಸದಸ್ಯತನ ಇಜ್ಜಿಂದಾಂಡ ಒಂಜಿ ಅರ್ಜಿ ಬರೆದು ಕೊರದು ಯಾನ ನಿಕಲ್ನ ಒಕ್ಕೂಟದ ಸದಸ್ಯ ಆದುಲ್ಲ ಎನ್ನ ಮಗೆ ಅದನ್ನು ಎನ್ನ ಮಗಲು SSLCಡ್ ಈತ್ ಮಾರ್ಕ್ ದೈದಲು
ಅಲ್ಲಿಗೆ ನಿಖಲ ವಿದ್ಯಾರ್ಥಿ ವೇತನ ಅಲ್ಲಿಂದ ಕನ್ಸಿಡರ್ ಮಾಡ್ಕೊಡ್ಕೊಂಡದ್ದು ನಿಖಲ್ನ ಅರ್ಜಿ ಬರ್ತನ ದಂಡ ಅವೇನು ನಿಖಲು ಬರ್ಪ ಎಲ್ಲ 31 ಉಲೈ ನಿಖಲ್ ಕೊರಡು ಅಂಜನೆ ಇತ್ತೆ PUCಗಳ ಪಾಸಾಯಿನಕಲೆಗಳ ಕೊರಡು ಪಂಡದ ಕೆಲವು ಸಲ ವಿದರ್ನ ಕೆಲವು ಜೋಕಲು PUC ಪಾಸಾತಿನಕಲ ಪೂರ ರಿಕ್ವೆಸ್ಟ್ ಬೈದನು ಎಂಕುಲಿತ ಎಲ್ಲ 31 ಮುಟ್ಟ ತೂಪ ಏತು ಎಂಕಲಿಗೆ ಅರ್ಜಿ ಬರ್ಕೊಂಡು ಅಕ್ಲಿಗೆ ಏತು ಕೊರಿಯರ್ ಹಾಕೊಂಡು ಸಪೋಸ್ ಆಯ್ತು ಎಂಕಲಿಗೆ ಕೊರಿಯರ ಏತ್ ಆಯ್ಜಿಂದಾಂಡ ಈ ವರ್ಷಕ್ಕೆ PUC ದಕ್ಲೇನು ಒಂಜಿ ಉಂತಾದೆ ಬರ್ಪಿ ವರ್ಷದಲ್ಲ PUC ಕೊರಿಯರ್ ಆಪುಡ ಒಂಜಿ ಪ್ರಯತ್ನ ಎಂಕಲು ಮಲ್ಪುವ ಅಂಡ ಈ ಸರ್ತಿ ಹೆಚ್ಚಿನ ಐತೆ ಒಂಜಿ ಏಳೆಮ್ಮ ಅಪ್ಲಿಕೇಶನ್ ಮಾತ್ರ ಬೈದನು ನನ್ನೆಲ್ಲ ಕೆಲವು ಬರ್ಪಿನ ಉಂಡು ಫೋನ್ ಮತ್ತು ಪ್ರಕೇನೊಂದಿಲ್ಲ 31 ತಾನಿ ಎಂಕಲು ಸಾಧಾರಣ ಒಂಜಿ ಫಸ್ಟ್ ವೀಕ್ ಬರ್ಪಿನ ಸೆಪ್ಟೆಂಬರ್ ಸುಳುತ ವಾರದಾನಿ ಮಾತೆಲ್ಲ ಸೇರಿದು ಕೂಡ ಐಕೊಂಜಿ ವ್ಯವಸ್ಥೆ ಎಂಕಲು ಮಲ್ಪುವ ಬೊಕ್ಕ ಇಂಜಿನದ ಮಂಡ ಅನಾವಶ್ಯಕ ಒಂಜಿ ಅನಾರೋಗ್ಯೋಡು ಬೂರ್ದು ಭಾರಿ ಬಂಗೋಡಿತ್ತಿನ ಅಕಲಿಗೆ ಸಾಧಾರಣ ಕಿಂಚಿತ್ ಅಕಲಿಗೆ ಹೆಲ್ಪ್ ಹಾಕ್ಲಕ್ಕ ಎಂಕಲು ಕ್ಷೇಮ ನಿಧಿರ್ದು ಒಂಜಿ ಕೊರ್ಪಿನ ವ್ಯವಸ್ಥೆ ಮಾಡಿದ ಅಂಚನೆ ಬಜಿ ನಮ್ಮ ಕಲಾವಿದರು ಪಾಪದಕಲು ಮದುಮೆಗೆ ಏರಾಂಡಲ ಮದುಮೆ ಆಪಿನ ಅಕಲು ಇತ್ತೇರಂದಾಂಡ ಅಕಲ್ನ ಮದುಮೆದ ಇನ್ವಿಟೇಷನ್ ದೀದು ಖರ್ಚುಂಡು ಎಂಕ್ಲಿಗೆ ದಾದಾಂಡಲ ಎಂಕ್ಲಿಗೆ ಸಹಾಯ ಮಲ್ಪಡ್ಕೊಂಡಿತ್ತು ಅಂಚಿನ ಒಂಜಿದಲ ಎಂಕ್ಲಿಗೆ ಕೋರಿಕೆ ಬರ್ತನಂದಾಂಡ ಅವೆಲ್ಲ ಅಂಚನೆ ಎಂಕಲ್ನ ಸಮಿತಿದಕ್ಕಲು ಒಂಜಿ ನಿರ್ಧಾರದ ತಂದು ಕಿಂಚಿತ್ ಸಹಾಯ ಎಂಕಲು ಮಲ್ಪ ಅಂಚನೆ ನಿಖಲ್ನ ಈ ಏರಿಯಾದ ಈ ಒಂಜಿ ಉಳ್ಳಾಲ ಹೊಲ ಎರೆದು ಎಂಕ್ಲಿಗೆ ಒಂಜಿ ಅಪ್ಲಿಕೇಶನ್ ಇನಿ ಬೈದನು ಶೋಭಾ ಯಾದವ್ ಪಂಡದು ಅರ್ನ ಒಂಜಿ ಶಸ್ತ್ರ ಚಿಕಿತ್ಸೆಗೆ ಮಸ್ತ್ ಖರ್ಚಾದದು ಮತ್ತು ಬಾರಿ ಮಂಗಳೂರಲ್ಲ ಎಂಕ್ಲಿಗೆ ದಂಡ ಸಹಾಯ ಮಲ್ಕೊಡುವಂತಿನ ಒಂಜಿ ಉದ್ದೇಶಗಳು ಯಾರು ಒಂಜಿ ಅರ್ಜಿ ಕಳ್ಕೊಡ್ತೇವೆ ಎಂಕ್ಲಿನ ಕ್ಷೇಮ ನಿಧಿ ತಕ್ಕಲು ಒಕ್ಕ ಅಧ್ಯಕ್ಷರು ಒಕ್ಕ ಎಂಕಲು ಸಮಿತಿ ತಕ್ಕಲು ಪೂರ ಒಂಜಿ ತೀರ್ಮಾನ ಮಾಡ್ತದೆ ಇನಿ ಒಂಜಿ ಅರೆಗೆ ಒಂಜಿ ಎಲ್ಲಿ ಮಟ್ಟದ ಒಂಜಿ ಸಹಾಯ ಮಲ್ಕೊಡುವಂಥದ್ದು ಕೂಡಲ ಅವಿನಿತ ಚೆಕ್ ಮೂಲಕ ಎಂಕಲು ಗೊಪ್ಪ ಬೊಕ್ಕ ಹೊಸತಾದ ಸದಸ್ಯರಾಯನಕ್ಲಿಗೆ ಪೂರ ಎಂಕಲು ಐಡೆಂಟಿಟಿ ಕಾರ್ಡ್ ಇಶ್ಯೂ ಮಲ್ಪುವ ವಿಮಾ ಪಾಲಿಸಿ ವೈದ್ಯಕೀಯ ವಿಮಾ ಪಾಲಿಸಿ ದತ್ತೊಂದು ಎಂಕಲು ಒಕ್ಕೂಟದ ಪರವಾದ ಒಂಜಿ ವಿಮಾ ಪಾಲಿಸಿ ಗ್ರೂಪ್ ಇನ್ಸೂರೆನ್ಸ್ ಐಕೆ ಪಾಪದ ಕಲಾವಿದರು ಕೆಲವರಿಗೆ ಕಲಾವಿದರಿಗೆ ಅಕಲಿನ ಒಂಜಿ ಇನ್ಸೂರೆನ್ಸ್ ಉಪ್ಪುಂಡು ಅಕ್ಕಲೇನು ನೆಟ್ಟು ಕೂಡ ಸೇರಾಯರ ಆಪಜಿ ಏರಿಗೆ ಇನ್ಸೂರೆನ್ಸ್ ಇಜ್ಜ ಏರು ಬಾರಿ ಬಂಗೋಡು ಉಲ್ಲೇರ ಅಕ್ಕಲು ಅಕಲ್ನ ಒಂಜಿ ಆಧಾರ್ ಕಾರ್ಡದ ಒಂಜಿ ಕಾಪಿ ಬೊಕ್ಕ ಒಂಜಿ ಅಕಲ ಸದಸ್ಯತನದ ID ಕಾರ್ಡದ ಒಂಜಿ ಕಾಪಿ ಈತೇನು ಮೂಲು ಪ್ರದೀಪ್ ಆಳ್ವೇರ್ನ ಆಫೀಸ್ ಉಂಡು ಮಲ್ಲಿಕಟ್ಟೆಡು ಕಾರ್ಪೊರೇಷನ್ ಬಿಲ್ಡಿಂಗ್ಡ್ ಮಂಜುನಾಥ್ ಕಮ್ಯುನಿಕೇಷನ್ಸ್ ಒಂದು ಆಫೀಸ್ ಉಂಡು ಅವಳು ಕಂತದ್ದು ಮುಟ್ಟವಡು ಏಪ ಅಂದು ಇತ್ತೆ ಅಕ್ಟೋಬರ್ 15 ತಾರೀಕದ ಉಲೈ ಅವೇನು ಕಂತದ್ದು ಮುಟ್ಟಾಣಂದಾಂಡ ಅಕಲ್ ಒಂಜಿ ರಿಕ್ವೆಸ್ಟ್ ಬೋರ್ಡ್ ಎಂಕಲ್ನ ಗ್ರೂಪ್ ಕ್ಲೈಮ್ಗೆ ಎಂಕಲ್ ಸೇರಾಲೆ ಪಂಡದ ಪಂಪಿನ ಒಂಜಿ ವಲಯದಾರನ ಮುಖಾಂತರ ಮಲ್ತದ್ದು ಅರೆ ನಿಕುಲು ಪೂರ ನಿಕುಲೇ ಹೊರಡುಂದಿಜ್ಜಿ ವಲಯದ ಅರಡ ಕೊರ್ನಂದಾಂಡ ಆರವೇನು ಮುಟ್ಟವೇರು ಏರೆಗೆ ಆ ಇನ್ಸೂರೆನ್ಸ್ಗೆ ಸೇರೋಡುಂದುಂಡ ಅಕಲು ಅಕ್ಟೋಬರ್ 15 ತಾರೀಕದ ಉಲೈ ಅಕಲ್ನ ಪೂದಾರ್ನ ಕಡಪುಡಿ ಇರೋದಂಡ ಈ ಸರ್ತಿದ ನಿಕಲ್ನ ಮೆಡಿಕ್ಲೈಮ್ ಗ್ರೂಪ್ ಇನ್ಸೂರೆನ್ಸ್ ಪಾಲಿಸಿಡ್ ಅಂಚಿನ ಕಲಾವಿದರ್ನ ಪೂದಾರ್ನ ಇಂಕಲು ಸೇರವ ಐಟ್ 50,000 ಮುಟ್ಟದ ಒಂಜಿ ಎನ್ನತ್ತ ಆಸ್ಪತ್ರೆದ ಬಿಲ್ ಕೊರ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಉಂಡು ಬೊಕ್ಕ ಒಂಜಿ ವೇಳೆ ತಲ ಮರಣ ಪೊಂದನಂಡ ಐಕಲದಾದನ ಒಂಜಿ ಉಂಡು ಈ ಸರ್ತಿ ಅವೇನು ಎಂಕಲು ಎಲ್ಲ ರಿನಿವಲ್ದ ಟೈಮುಡು ಒಂಚೂರು ಜಾಸ್ತಿ ಮಲ್ಪಡು ಬನ್ಪಿನ ಒಂಜಿ ಉದ್ದೇಶ ಉಂಡು ಅಂಡ್ ಅವಳು ಮಲ್ಪುವೆರ ಇಜ್ಜ ಬನ್ಪಿನ ಗೊತ್ತುಜ್ಜಿ ಕೇನ್ಗ ಪ್ರೀಮಿಯಂ ಒಂಚೂರು ಜಾಸ್ತಿ ಆಪನ ಜಾಸ್ತಿ ಅಂಡಲ ಮಲ್ಲೆತ್ತು ನಮ್ಮ ಕಲಾವಿದರಿಗೆ ಒಂಜಿ ಹೆಡ್ಡೆವಳು ಬನ್ಪಿನ ದೃಷ್ಟಿ ಅವೆಲ್ಲ ಇಂಕಲು ಒಂಚೂರು ಈ ಸರ್ತಿ ಜಾಸ್ತಿ ಮಲ್ಪರ ಪ್ರಯತ್ನ ಮಲ್ಪ ಅಂಚನೆ ನಿಕಲು ಮಾತೆಲ್ಲ ಈ ಮೆಂಬರ್ ಆಯ್ನಕ್ಲು ನನ 10 ಜನರಿಗೆ ಹೊಸ ಏರಿಗೆ ಆಯ್ತಾ ಪ್ರೀಮಿಯಂ ಕಟ್ಟರ ಆಪುಜ ಅಕ್ಲೇನು ಅಕ್ಲನ ಪ್ರೀಮಿಯಂ ಒಕ್ಕೂಟರದೆ ಕಟ್ಟುವ ಸಾಧ್ಯ ಇತ್ತಿನಕ್ಕಲು ಆಯ್ತಾ ಪ್ರೀಮಿಯಂ ಕೊರೋಲಿ ಒಂಜಿ ವೇಳೆ ಕೊರಿಯಾರ ಆಪುಜಿಂದ ಅಂಡ ಇಂಕ್ಲಿಗೆ ಸಾಧ್ಯ ಇಜ್ಜಿಂದ ಬಂದಂಡ ಇಂಕಲು ನೆಡ್ದು ಇಂಕ್ಲ ಒಕ್ಕೂಟರದೆ ಕಟ್ಟುವ ನಿತ್ಯ 300 ಪರುಂಡು ಅವೇನು ಒಂಜಿ ವೇಳೆ ಐತೆ ನಾನು ಐತೆ ಜಾಸ್ತಿ ಮಲ್ಕೊಂಡಂಡ ಆಯ್ತಾ ಒಂಚೂರು ಜಾಸ್ತಿ ಬರು ಅವು ಇಂಕಲು ಬೊಕ್ಕ ತೆರಿಪಾವು ಏತು ಇಂಚಿನ ಮನ್ಪಿನ ಬೊಕ್ಕ ನಿಕಲಿಗೆ ತೆರಿಪಾವು ವರ್ಷಗೂ 350 ರೂಪಾಯಿ ಅವು ಇತ್ತಾಯ್ತು ಸದಸ್ಯರು ಭಾರಿ ಕಮ್ಮಿ ಉಳ್ಳೇರು ಪಂಡ ಹೆಚ್ಚಿನಕ್ಲೆ ಅಕ್ಲಕ್ಲೇ ಆಯ್ನಂಚಿನ ಗ್ರೂಪ್ ಇನ್ಸೂರೆನ್ಸ್ ಇತ್ತಿನದ ಹತ್ರ ಆಯ್ತು ಹೆಚ್ಚಿನಕ್ಕಲು ಸೇರಿದೀರು ಏರಿಗೆ ಆಯ್ತು ಸೇರಿಯರೆ ಮನಸ್ಸುಂಡ ಅಕಲು ಆ ಗ್ರೂಪ್ ಸೇರೋಲಿ ರಂಗಭೂಮಿ ಕಲಾವಿದರಿಗೂ ತುರ್ತು ಚಿಕಿತ್ಸೆ ವೆಚ್ಚವಾದ ರೂಪಾಯಿ 10,000 ಚೆಕ್ನ ಈ ಪೊರ್ತು ವಿತರಣೆ ಮಲ್ತೇರ ಅಂಚನೆ ಸದಸ್ಯರಿನ ಗುರುತು ಚೀಟಿನ ವಿತರಣೆ ಮಲ್ತೇರ
ನಾಟಕ ಕಲಾವಿದರನ್ನ ಉಳ್ಳಾಲ ವಲಯದ ಪದಾಧಿಕಾರಿಗಳನ್ನ ಈ ಪೊರ್ತು ಘೋಷಣೆ ಮಲ್ತೇರು. ಪ್ರಧಾನ ಸಂಚಾಲಕರಾದ ಪೊಸಕುರದ ವಿದ್ಯಾಧರ್ ಶೆಟ್ಟಿ, ಸಹ ಸಂಚಾಲಕರಾದ ಪ್ರಕಾಶ್ ಬಂಗೇರ, ಪ್ರಧಾನ ಸಂಘಟಕರಾದ ಕಿಶೋರ್ ಡಿ.ಕೆ. ಕುಂಪಲ, ಸಹ ಸಂಘಟಕರಾದ ಬಾಲಚಂದ್ರ ಅಡ್ಕ, ಜೆ.ಕೆ. ರೈ ಕುತ್ತಾರ್ ಪದಾಧಿಕಾರಿಗಳನ್ನು ಆಯ್ಕೆ ಮಲ್ತೇರು. ತುಳು ನಾಟಕ ಕಲಾವಿದರಿನ ಒಕ್ಕೂಟದ ಕೋಶಾಧಿಕಾರಿ ಶ್ರೀ ಮೋಹನ್ ಕೊಪ್ಪಳ, ಕ್ಷೇಮ ನಿಧಿ ಸಂಚಾಲಕರು ಶ್ರೀ ಪ್ರದೀಪ್ ಆಳ್ವ, ಬೊಕ್ಕ ಶ್ರೀ ರಾಘವೇಂದ್ರ ಭಟ್ ಶರವು, ಪೊಸಕುರ ನಿರ್ದೇಶಕರು ಶ್ರೀ ವಿದ್ಯಾಧರ್ ಶೆಟ್ಟಿ ವೇದಿಕೆ ಹಿಡಿತರು. ಶ್ರೀ ಕಿಶೋರ್ ಡಿ.ಕೆ. ಕುಂಪಲ ಎತ್ಕೊಂಡರು. ತುಳುನಾಟ ಕಲಾವಿದರ ಒಕ್ಕೂಟದ ಪ್ರಧಾನ ಕಾರ್ಯದರ್ಶಿ ನೆಂಚಿನ ಲಕ್ಷ್ಮಣ್ ಮಲ್ಲೂರ್ ಸರ್ ವೇದಿಕೆಗೆ ಕೊಡೊಂದು ಕೇಳೊಂದು ಅಂಚನೆ ಕೋಶಾಧಿಕಾರಿನ ಮೋಹನ್ ಅಧ್ಯಕ್ಷರು ಓಕೆ. ನಮ್ಮ ಅಧ್ಯಕ್ಷರಿಗೆ ಇನ್ನಿತ ಗಣಪತಿ ಕಾರ್ಯಕ್ರಮ ಇದ್ದವರ ಅವರ ಅನುಪಸ್ಥಿತಿಯಲ್ಲಿ ನಮ್ಮನ್ನು ಮುಂದುವರಿಸ್ತಾ ಬಂತೇವೆ. ಅಂಚನೆ ನಮ್ಮ ಕೋಶಾಧಿಕಾರಿ ಮೋಹನ್ ಕೊಪ್ಪ ಸರ್ ವೇದಿಕೆ ಸ್ವಾಗತ ಮಾಡಿದ್ದಾರೆ. ಶ್ರೀ ದಿನೇಶ್ ಕುಂಪಲ ವಿಷಯ ಮಂಡನೆ ಮಲ್ತೇರು. ಶ್ರೀ ಸುರೇಶ್ ಸೊಲ್ಮೆ ಸಂದಾಯರು.